ನಮಸ್ಕಾರ ದಣಿಕುಲ್ ನಗ್ಲೆಗೆ ಎಂಕ್ ಎನ್ನಿಲ ಬೇಲೆ ಎತ್ತನ ಅಲ್ಲೇ ಮೇಸ್ತ್ರ ಇಲ್ಲಲ್ದಾಗ ಇತ್ತಲ್ಲೇ ಪಂಡ ಮುರಂದು ಕಲ್ಲೇ ಉಳ್ಳೆ ಅಂಚಾದ ಮೇಸ್ತ್ರನ ಅಲ್ಪದ ಮುಗಿತ್ತು ಜಮಾರ ಅಂದ್ ನೋಡ್ಸಿ ಐನು ಊರಕ್ಕೆ ಹೋಲ್ಡ್ ಮಂತದ ಇರ್ದಿತ್ತಂಡು ಒರೋನೆ ಅಲ್ಪದ ಮುಗಿಯಾಡು ಪಂಡದು ಮುಟ್ಟದ ಪೂರ ಇನಿ ಬೇಲೆ ಎತ್ತನ ಕೋಡೆ ಬೇಲೆ ಮಂತನಲ್ಲತ್ತು ಐರ್ದ ಆಪೆ ಕೊಂಜಿ ಅಂಚ ಆಡೆಗೆ ಸೀದ ಏನಿನ ಪತ್ತೊಂದು ತನ್ಯಪ್ಪನ್ನೆಲ ಚಂದು ಅನ್ನೆಲ ದುಂಬು ಪೋಯರು ಅಂಚನೆ ಕೊಟ್ಟು ಚಾವಲ್ ಪುರ ಪತ್ತೊಂದು ಎಂಕ್ಲ ಸೀದ ಅಡಿ ಪೋಯ ಎಂಕ್ಲೆಗೆ ಬೇಲೆ ಎತ್ತನ ಅಂದೇ ಇಲ್ಲ ಅಲ್ಲಿ ನೀ ಕಾಂಗ್ರೆಟ್ ಪಾಡ್ಯಾರಾಗ ಅವೇ ಕೋಡೆದ ವಿಡಿಯೋ ಪಾಡ್ದಿತ್ತೆ ಎಂಸೆಂಡ್ಲ ಜಲ್ಲಿಲ್ ನಲ್ಲು ಕೊಣದು ಪಾಡ್ಯಾರ ಉಂಡು ಅವು ಈ ಇಲ್ಲಲ್ ಕೊಣದು ಅತದು ಪಾಡ್ದ ಮುಲ್ಪಲ ನೀರು ಲೀಕೇಜ್ ಆಪುನು ಪಂಡೇರಿ ಎರ್ಕದು ಅಂಚನೆ ದುಂಬೆ ಡ್ಯಾಮ್ ಪ್ರೂಪಲ ಒಂತ ವೈಟ್ ಸಿಮೆಂಟ್ ಲ ಕೊರ್ದಿತ್ತೇರು ಅಂಚ ಐನ್ ಲಕ್ಕಾಯರಾಗ ಸುರು ಮಲ್ತ ಅಂಚನೆ ಈ ಸಲ ತನಿಯಪ್ಪನ್ನೇ ಬೇಲೆನ ಬೋನಿ ಮಂತೇರು ಆಪು ರೌಂಡ್ ಪೂರ ಲಕ್ಕಾಯರ ಬುಡು ಬುಡು ಸೌಂಡ್ ಪಂಡೊಂದಿತ್ತು ನೆಡ್ದಾರ ಇನ್ನು ಪೂರ ಲಕ್ಕ ದೆಪ್ಪೇರಿತ್ತಂಡು ಅಂಚನೆ ಒಟ್ಟಿಗೆ ಮೇಸ್ತ್ರನ ಮಗೆಲ ಬತ್ತಿತ್ತೆ ಮೇನ ಪುದರ್ ಕರಣ್ ಪಂಡತ್ ಇಂಬೇಲೆ ಎಂಕ್ಲೊಟ್ಟಿಗೆನೆ ಬೇಲೆ ಮಲ್ತೊಂದಿಪ್ಪೆ ಜಾಸ್ತಿ ಪೈಂಟದ ಬೇಲೆ ಮಲ್ಪುನ ತನಿಯಪ್ಪನ್ನೇ ಒಂಜೆ ಸೈಡ್ ಹಿಡ್ದು ಕಾಂಕ್ರೀಟ್ ಪುರ ಲಕ್ಕ ಒಂದಿತ್ತಲೆ ಕಣೆ ಯಾನ್ ಒಂಜಿ ಪುಡಿ ಹಿಡ್ದು ಲಕ್ಕಾಯರಾಗ ಸುರು ಮಂತೆ ದಯ ಪಂಡ ಚೂರು ಬೇಗ ಬೇಲೆ ಆವಾಡಂದು ಅಂಚನೆ ಎಂಕ್ಲ ಮುಲು ಚಿಪ್ಪಿಂಗ ಒಂದಿತ್ತಲೆ ಕಣೆ ಯಾದವನ್ನೆಲ ಚಂದವನ್ನೆಲ ಎಂಸೆಂಡ್ ಮಿತ್ತು ಕೊರೊಂದಿತ್ತೇರು ಅಂಚನೆ ಅಲ್ಲಿ ಜನ ಕಮ್ಮಿ ಆಪುನು ಪಂಡದು ಕರಣ್ಲ ಧನುಷ್ಲ ಅಲ್ಬೋದು ಎಂಸೆಂಡ್ನ ರಾಶಿ ಪಾಡೊಂದಿತ್ತೇರು ಸ್ಲ್ಯಾಪ್ಗು ಡ್ಯಾಮ್ ಪ್ರೂಪದೊಟ್ಟಿಗೆ ಒಂತೆ ಪುಡಿಕ್ ವೈಟ್ ಸಿಮೆಂಟ್ ಪಾಡ್ದಿತ್ತೇರು ಅಂಚ ವೈಟ್ ಸಿಮೆಂಟ್ ಲಕ್ಕಾಯರ ಆಪುನು ಡ್ಯಾಮ್ ಪ್ರೂಪ್ ಲಕ್ಕಾಯರ ಆಪುಜಿ ಅಂಚ ಐಕ್ಯ ಕಾಂಕ್ರೀಟ್ ಪಾಡ್ಗಂಡದು ಪ್ಲಾನ್ ಮಂತ ಅಂಚ ವೈಟ್ ಸಿಮೆಂಟ್ ಲಕ್ಕಾಯರ ಆಪ್ ನಿರ್ದಾರ ಯಾನ್ಲ ತನ್ಯಪ್ಪನ್ನೆಲ ವೈಟ್ ಸಿಮೆಂಟ್ ಪೂರ ಲಕ್ಕಾಯ ಚಿಪ್ಪಿಂಗ್ ಮಂತನ ಸಿಮೆಂಟ್ ಕಾಂಕ್ರೀಟ್ ದ ಪೊಡಿನ ಪೂರ ಯಾನ ದಿಂಜದ ಕೊರಿಯ ಧನುಷ್ಲ ಕರಣ್ಲ ಕೊಂಡೋದೈನು ಪೂರ ಅಡಕ್ಕಿಯರು ಅಂಚನೆ ಒಂತೆ ಒರಿದಿತ್ತನ ಬೇಲೆನು ಯಾದವನ್ನೆಲ ಬತ್ತದು ಸೇರೊಂಡೇರು ಅಂಚನೆ ತನಿಯಪ್ಪನ್ನೇ ಚಂದುವನ್ನೇ ಪೂರ ಸೇರ್ದು ಪೂರ ಕಾಂಕ್ರೀಟ್ ದ ಚಿಪ್ಪಿಂಗ್ ಪೂರ ಮಲ್ತನೇನು ಪೂರ ಅಡಕ್ಯ ಫೈನಲಿ ಈತ ಪೂರ ಬೇಲೆ ಅದು ಪೂರ ಕ್ಲೀನ್ ಮಂತ ಡ್ಯಾಮ್ ಪ್ರೂಪ್ ದೆಪ್ಪ್ಯಾರ ಪೂಜೆ ಅಂಚ ಐಕ್ಯ ಗ್ರೌಟ್ ಮೈತದ ಕಾಂಕ್ರೀಟ್ ಪಾಟ್ನ ಪ್ಲಾನ್ ಮಂತ ಐರ್ದು ಬುಕ್ಕ ಚಾಗ ಪೊರ್ತಾಂಡು ಅಂಡದು ಸೀದಾ ಚಾಗ ಪೋಯ ಯಾನ್ ಎನ್ನ ವಿಡಿಯೋ ತೂಪುನಗ್ಲೆಗೆ ಪೂರ ದನಿಕ್ಕುಲ್ ನಗ್ಲೆ ಅಂದ್ ದಾಯ ಪನ್ಪೆ ಅಂದ್ ಪಂಡಂದ ಎನ್ನ ಓವಾನ್ ಒಂಜಿ ವಿಡಿಯೋ ಲೈಕ್ ಆದ ನಿಕ್ಲು ಫಾಲೋ ಮನ್ಪರು ಪನ್ಪುನ ಉದ್ದೇಶ ನಿಕ್ಲ ವ್ಯೂಸ್ ಇತ್ತನೇ ಯಾನ್ ಮಿತ್ತು ಬರಿಯಾರ ಆಪನೆ ಅಂಚನೆ ಫಾಲೋ ಮಂತಾರ ಹಿಡ್ದು ಮಿತ್ತು ಬರಿಯಾರ ಆಪಂಡು ಅಂಚನೆ ಎಂಕ್ 5,000 ಫಾಲೋವರ್ಸ್ ಕರೆಂಡ್ ನಿಕ್ಲೆಗ್ ಮಾತ ಥ್ಯಾಂಕ್ಸ್ ಏತ ಥ್ಯಾಂಕ್ಸ್ ಅಂದ್ ಪಂಡಲ್ಲ ಯಾವ ಅಂದ್ ಯಾನ್ ದನಿಕ್ಕುಲೆಂದು ದಾಯ ಪನ್ಪುಣಂದ ಯಾನ್ ಮಿನಿವಲ ದುಡ್ಡು ಕೊಡ್ದು 100 ರೂಪಾಯಿ ದುಡ್ಡು ಕೊಡ್ದುಲ ನಿಕ್ಲ್ಟ ಫಾಲೋ ಮನ್ಪ ಅಂದ ಎಂಕ್ 5 ಲಕ್ಷ ರೂಪಾಯಿ ದುಡ್ಡು ಬೋಡಿತ್ತಂಡು ಆ ದುಡ್ಡು 100 ರೂಪಾಯಿ ನಗಲಿ ನಿಕ್ಲೆಗ್ ಐಕ್ಯ ಅನ್ನ ದನಿಕ್ಕುಲೆ ಅಂದ್ ಪನ್ಪುನೆ ಅಂಚನೆ ಫೇಸ್ಬುಕ್ ಒಂಜಿ ಜನ ಒಂಜಿ ಕಮೆಂಟ್ ಮಂತಿತ್ತಂಡೆ ನಿನ್ನ ಹೆಂಚಿನ ಪೊಲ ಬೇಲೆದಾವೆ ವ್ಲಾಗ್ ಅಂತದ್ದು ಯಾನ್ ನಿಜವಾದ ಅಂಚಿನಗ್ಲೇನು ಫಾಲೋ ಮನ್ಪ್ಲೆ ಯಾನ್ ಏರೆಲ್ಲ ಫಾಲೋ ಮನ್ಪ್ಲೆ ಅಂತ ಪಂಡೊಂದು ಇಜ್ಜಿ ಬೊಕ ಎನ್ನ ವಿಡಿಯೋ ತೂಯಾರ ಆ ಒಂದು ನಗ್ಲು ತೂವೊಡುಂದೇ ಇಜ್ಜಿ ಯಾನದಲ್ಲ ಒತ್ತಾಯ ಮನ್ಪುಜಿ ಬೊಕ ನಿಗ್ಲೆಗೆ ಬೋಡಾಪ್ಲೆಕ ಎಂಕ್ ವಿಡಿಯೋ ಮಂತೊಂದು ಪಾಯರಾಗೆ ಎಂಕ್ ಆಪುಜಿ ಐಕ್ ಬೋಡಾಪುನ ನಿಗ್ಲೆಗೆ ಟೇಸ್ಟ್ಗೆ ಬೋಡಾಪುನ ಅಂಚಿತನ ಎತ್ತ ವಿಡಿಯೋ ಮನ್ಪುನಗ್ಲುಲ್ಲೇರು ಅಕ್ಲ ಪೇಜನ್ ಫಾಲೋ ಮನ್ಪುಲೆ ಅಲ್ಲಿ ತೂಲೆ ಎನ್ನ ವಿಡಿಯೋ ತೂವೊಡುಂದೇ ಇಜ್ಜಿ ಬೊಕ ಪೊಕ್ಕಡೆ ಬತ್ತದು ದಾಯ್ತಂಬೆ ನಿನ್ನ ವಿಡಿಯೋ ನಂಡದು ಚೂರು ಮರ್ಯಾದೆ ಕೊರಿಯರಾಗ್ಲ ಕಲ್ಪೋಡು ನಮ್ಮ ತುಳುನಾಡು ಪುಟ್ಟು ನೀಡೋದಕ್ಕೆ ರೆಸ್ಪೆಕ್ಟ್ ಕೊರಿಯರಾಗ್ಲ ಸುರೂಕ್ ಕಲ್ತಿಪ್ವ ಅವು ನಿಗ್ಲೆ ಕಲ್ಪಾದಿ ಜರ ಗೊತ್ತು ಜಿಲ್ಲ ಅಲ್ದಾಗ್ಲಿ ಸಯ್ಯಾಡ್ ಅಂಚ ಚಾಪುರ ಪರ್ದಾತ್ ಕರಣ್ಲ ಚಂದನ್ನೆಲ ಚೂರು ಮರ್ಲಗಿರ ಒಂದಿತ್ತೇರು ಅಂಚ ಏನಕ್ಲ ವಿಡಿಯೋ ದೇಪನಾಗ ಕರಣ್ ಚೂರು ಮೋನೆ ಕುಂಟು ಆಡೋಂಡಿ ಐರ್ದು ಬುಕ್ಕ ಸೀದಾ ಬೇಲೆದಾಡೆ ಪೋತು ಸ್ಲ್ಯಾಪು ದೆಕ್ಕೋಡು ಅಂಡದು ಮೇಸ್ತ್ರರು ನೀರು ಪತ್ತಿಯರು ಅಂಚನೆ ಯಾನ್ ಮಾಯ್ಪುಡು ಪೂರ ಅಡಿತ್ತದು ಕೊಡ್ತು ಕ್ಲೀನ್ ಮಂತ ಒಂದಿತ್ತ ಅಂಚ ಎಂಕ್ಲ ಕೊಂಜಿ ಕೊಡಿಡೆ ಆ ಬೇಲೆ ಒಂದಿತ್ತಲೆ ಕಣೆ ಮುಗುಲು ಸಿಮೆಂಟ್ ಮಿಕ್ಸ್ ಮಂತದು ಜಲ್ಲಿ ಪೂರ ಮಿತ್ತು ಕೊಂಡೋದು ಪಾಡ್ದು ಕಾಂಕ್ರೀಟ್ಗೆ ರೆಡಿ ಮನ್ಪೇರಾಗ ಶುರು ಮಂತೇರು ಯಾನ್ ಏಪಲ 3 ನಿಮಿಷದ ಉಲಾಯ್ಡೆ ವಿಡಿಯೋ ಮಂತದೆ ಫುಲ್ ಚಿತ್ರಣ ಕೊರಟೊಂದು ಪೇಚಾಡ್ದು ಬಾರಿ ಬಂಗಾಪುನ ಎಡಿಟ್ ಮನ್ಪೇರ ಅಂಚ ಇನ್ನು ಚೂರು ಜಾಸ್ತಿ ಆಪುನ್ಲೆ ಅಂತೆ ಸಾರಿ ಎನ್ನ ವಿಡಿಯೋನು ಕೆಲವು ನಂಜಿದ ನಾಯಿಲು ಉಲ್ಲ ಕಾಮೆಂಟ್ ಮನ್ಪೇರ ಹಾಕಿದ್ದು ಐನ ಎಡಿಟ್ ಎಂಕ್ ಎತ್ತ ಜನ ಸಪೋರ್ಟ್ ಮಂತದು ಮೋಕೆ ಕೊರೊಂದುಲ್ಲಾರು ಅಂಚನೆ ವಾಯ್ಸ್ ಸೂಪರ್ ಉಂಡು ನಿಕ್ಲೆ ಪೂರ ಎನ್ನ ಒಂಜಿ ಥ್ಯಾಂಕ್ಸ್ ಅಂಚನೆ ಜಲ್ಲಿಪುರ ತುಂಬುದು ಪಾಡ್ದು ಧನುಷ್ ಕಾಂಕ್ರೀಟ್ ಕಲತ್ತದು ಕಾಂಕ್ರೀಟ್ ಪೂರ ರೆಡಿ ಮಲ್ತೆ ಅಗ್ಲ ಕಾಂಕ್ರೀಟ್ ಪೂರ ರೆಡಿ ಆಯ್ತಿಗೆ ಈ ಪೆಡೆ ಯಾದವನ್ನೇ ಗ್ರೌಟ್ ಕಲತ್ತದು ಕೊರಿಯರು ಅಂಚ ಸ್ಲ್ಯಾಪ್ಗೆ ಪೂರ ಗ್ರೌಟ್ ಪಾಡ್ಯ ಅಂಚನೆ ಕರನ್ ಕಾಂಕ್ರೀಟ್ ಪೂರ ದಿಂಜದ ಕೊರಿಯೆ ಅಂಚನೆ ಯಾನ್ಲ ಯಾದವನ್ನೆಲ ಕಾಂಕ್ರೀಟ್ ಪೂರ ಪಾರ್ತ್ ಐನ ಬುಡ್ಪದ ಕೊರಿಯೆ ಅಂಚನೆ ಮೇಸ್ತ್ರಲು ಒಂಜಿ ಸೋಕುಡೆ ದಡ್ಡೆ ಪೂರ ಸೋಕ್ ಮಂತು ಒಯ್ತೇರು ಬೇಲೆ ಮಲ್ಪುನಗ ದಾಯ್ತಾನ ಒಂಜಿ ವಯರ್ದ ಬಗ್ಗೆ ಕೇಂಡೆ ತನಿಯಪ್ಪನ್ನೆ ದುಂಬೆ ಕರೆಂಟ್ದ ಕಂಬದ ವೇಲೆಗೆ ಪೋಂದಿತ್ತ ನಡೆದಾರ ಆರ್ದ ಪಾತೇರ್ನಾಗ ಆರ್ ದಾಯ್ತ ಪಂಡೆ ಎಡ್ತುಲೆ ಪೋತನ ಒಯ್ಕ ಕರೆಂಟ್ದ ವೇಲೆಗೆ ಎಂಕ್ಲೆ ದಾಲ ಗೊತ್ತಿಜಿ ಏಕ ಎಂಕ್ಲೆ ಕೆಂಪುದಲ ಕಪ್ಪುದಲ ವಯರ್ ಗೊತ್ತಿಪ್ಪು ಅದೇ ಚಂದು ಅಣ್ಣ ನ್ಯೂಟ್ರಲ್ ಫೇಸ್ ಈರ್ನಾಲೆ ಎಂಕ್ಲೆ ಗೊತ್ತಿಜಿ LT HD ರೆಕಾರ್ಡ್ ಅವನು ಇಪ್ಪಾಡು LT HD ಬುಕ್ಕ ಬೇತೆ 33 110 220 ಏತ್ ವರ್ಷದ ಸರ್ವಿಸ್ ಇರೆಗೆ 25 ವರ್ಷ ಕಂಬ ತುಂಬ್ಯಾರ
ಅಂಚ ಮರಲಿಗಿರ ಒಂದು ಬೇಲೆಲ್ಲ ಮಂತೊಂದಿತ್ತ ಅಂಚನೆ ಲಾಸ್ಟ್ಗೆ ಮೇಸ್ತ್ರಿಗಳು ಸಾಧಾರಣ ಮುಕ್ಕಾಲು ಭಾಗ ಕಾಂಕ್ರೀಟ್ ಒಯ್ತದಾತು ಅರೆಗೆ ಚೂರು ಬಚ್ಚನ್ ಒಟ್ಟದು ಎಂಡ ಒಯ್ತೀರ ಪಂಡೇರು ಅಂಚ ಯಾನ್ ಕಾಂಕ್ರೀಟ್ ಒಯ್ತೆ ಅಂಚ ಕಾಂಕ್ರೀಟ್ ಪೂರ ಒಯ್ತೊಂದು ಈ ಕಾಂಕ್ರೀಟ್ ಎಂಸೆಂಡ್ ಐ ನಡೆದಾರ ಕಾರ್ಲ ಒಟ್ಟಾಪನ ಬೇಗ ಅಂಚ ಕಾಂಕ್ರೀಟ್ ಪೂರ ಒಯ್ತೊಂದು ಪೋದು ಎಂಡಿಂಗ್ ಚೂರು ಫಿನಿಶಿಂಗ್ ಮನ್ಪೆರ ಬಂಗಾಂಡ್ ಅಂಚ ಚೂರು ಬತ್ತದ ಮೇಸ್ತ್ರಿಗಳೆಲ್ಲ ಸೇರಿದ ಇನ್ನು ಒಯ್ತೇರು ಒಯ್ತದಾತು ಪೂರ ಆದಾನಾಗ ರಡ್ಡರ ಗಂಟೆ ಅಂಡು ಐದು ಬೊಕ್ಕ ಒರಿನ ಕಾಂಕ್ರೀಟ್ ಕೊಂಡೋದು ಅಲ್ಲಿ ಗೇಟ್ದಲ್ಲಿ ಒಂಚೂರು ಪಾಡ್ಯಾರ ಗ್ಯಾಪ್ ಇತ್ತಂಡು ಆಡೆ ಪಾಡ್ದು ಸೀದಾ ಒಣಸ್ಸಿಗೆ ಪೋಯ ಅಂಚ ಕೋಡೆ ಮಲ್ತನ ಬೇಲೆದಲ್ಲೊಂತೆ ಬೇಲೆ ಪೆಂಡಿಂಗ್ ಇತ್ತಂಡು ಅಂಚ ಒಂಚೂರು ಶೇಡ್ಗೆ ಪೂರ ಕಾಂಕ್ರೀಟ್ ಪಾಡ್ದು ಗ್ರೌಟ್ ಪೂರ ಕೊರಿಯರ್ ಇತ್ತಂಡು ಅಂಚ ಐನ್ ಪೂರ ಮಲ್ತದು ಬಯ್ಯನಗ ಸಂಬಳ ಪೂರ ತಿಕ್ಕಂಡು ಐನ ದೆತ್ತೊಂದು ಸೀದಾ ಇಲ್ಲಡೆಗೆ ಪೋಯ.